ఇచ్చిన బర్స మరి నీరు ఒక నీరు వస్తుంది ఇంత మరలేక బాధ్యత యాన్ ఇల్లడే ఉపయోగించాను బర్స చండి అవుతూ మండే అందు వస్తేనా ఇవ్వాల మరే ఇది భయంకర బిజీ బల అలా నవ్వండి మెల్ల మళ్ళీ ఆనే వద్దలే కాదు సాలే వస్తుందేనా బిజీ ఈ యాప్ బాగా పోతు పోతు నీకు సాలే పాడతారు ಮೊಬೈಲ್ ಹೊಸ ಮೊಬೈಲ್ 15 ಸಾಲ ಕೊಡುತ್ತೆ ಹೊಸ ಮೊಬೈಲ್ ಮತ್ತು ಮళ్ళీ ಆಡ್ అవుతుంది కొంచెం ఉండు ಗೊತ್ತುಂಡು కదా ಮೊಬೈಲ್ ನಂಬರ್లో ನಮ್ಮದಲ್ಲ ಕಮ್ಮಿ ಅಲ್ಲ ಮೊಬೈಲ್ ಮೊಬೈಲ್ ಉಂಟು ಮೊಬೈಲ್ ಇಜ್ಜ ಮರೆ ಮೊಬೈಲ್ ಇಜ್ಜ ಮೊಬೈಲ್ ಇಜ್ಜ ಕಾಲ್ ಕರು ಕಾಲ್ ಕರು ಕಾಲ್ ಕರು ಬೇಗ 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 ರಮರಮನ ಹೋಟೆಲ್ ಬಾಕಿ ರಿಂಗ್ ಹಾಕ್ಬಿಡು ರಿಂಗ್ ಹಾಕ್ಬಿಡು ರಿಂಗ್ ಏನು ರಿಂಗ್ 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 ಹಾಕ್ಬಿಡು ಹಲೋ ಹಲೋ ಹಾ ತಿಕ್ಕಂಡ ಹಾ ತಿಕ್ಕಂಡು ತಿಕ್ಕಂಡು ತಿಕ್ಕಂಡ ಇತ್ತ ತಿಕ್ಕಂಡು ಮೂಲ ತಿಕ್ಕಂಡು ಅದು ಮೂಲೆ ತಿಂತಿರ್ತಿತ್ತು ಅಂದ సఖీ ఓ గగన సఖీ ఇర్దానేములు బాకి బాకి ములు నెట్టిజ్జి మరే నెట్టి సైడ్ అజ్జి బ్రో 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 అవుట్ సైడ్ అజ్జి అన్న పనిలే బ్రో ಚೆಕ್ ಅಣ್ಣ ಇದು ಯಾನಂಜಿ ಯೂಟ್ಯೂಬ್ ಚಾನಲ್ ಓಪನ್ ಅಂತ ఉందా ಮೇನ್ ಐಕ್ ಇರ ಸಪೋರ್ಟ್ ಬೋರ್ಡ್ ಸಪೋರ್ಟ್ 4 ಸೆಂಟರ್ ಗುಜ್ಜಿ ಆವುದಾ ಅಂಚತ್ತು ಬಗಂಚ ಲೈಕ್ ಮಂತ್ ಕಮೆಂಟ್ ಮಂತ್ ಸಪೋರ್ಟ್ ಮಲ್ಪ್ಲೆ ಅವು ಮಲ್ಪಗಪ್ಪ ಮಲ್ಪಗ ಅಂಚತ್ತಿ ಅಣ್ಣ ಯಾನಂಜಿ ಕೇಳಿ ದಾದಾ ಯೂಟ್ಯೂಬ್ ಕಾಸು ದೆಪ್ಪೋಡು ನನ್ನ ದಾದ ಅನ್ಕೊಡು ಯೂಟ್ಯೂಬ್ ಕಾಸು ದೆಪ್ಪೋಡು ನನ್ನ ದಾದ ಅನ್ಕೊಡು ಯೂಟ್ಯೂಬ್ ಕಾಸು ತೆಪ್ಪೋಡ್ದಂದ್ರೆ ಯೂಟ್ಯೂಬ್ ದಾಖಲೆ ನಮ್ಮ ಸುರುಟು ಕೋರುಡು ಮುಕ್ಕದೇ ತರುಡು ಯಾರಂటే పోదితే ఆ బడ్డీలో కొర్పిజికి అసలు కొర్పిజికి తిండ వసూలు మల్పలేవంటి ఆ కొర్పుజండినా ఆ 24 గంటలు మీ యాంత గడిబడి మల్పర్చి మరే రైతు లైతోన్ బారు అన్నాడ బన్క 24 గంటదై 10 గంట చెప్పారు ఆయన ఫోన్ లౌడ్ స్పీకర్ వాడు హలో అన్న ಯಾರಂటే పోదితే ఆ బడ్డీలో కొర్పిజికి అసలు కొర్పిజికి తీర్ర వసూలు మల్పలేవంటి ಅಂತ అందన్న ಯಾನ ಅಲ್ಪನೆ ಚಾಲೆಂಜ್ ಮಾಡಿದ್ರೆ ಬರ್ತದಣ್ಣ ಎಲ್ಲ ನೀನು 10 ಗಂಟೆ ದುಮ್ಮಿ ಅಂತ ತೆಪ್ಪವಂಡೆ ಅಣ್ಣ ಅಣ್ಣ ನಮಗೆ ಎಡ್ಡೆ ಚಾಲೆಂಜ್ ಉಂಡಣ್ಣ ಎಲ್ಲ 10 ಗಂಟೆ పోతా ಅಂತ ತೆಪ್ಪಡಣ್ಣ ಎಲ್ಲ ಆಪಿಜಿವೆ ಹೌದಾನೆ ಎಲ್ಲ ಇಂಕ ಕಡಬಡ್ರಾಡಿ ದೆಪ್ಪಿರಂಡು ಅಲ್ಪದದ ಸೆಂಟ್ರಿಂಗ್ ದ ಪಲೈ ఆయన కథ పంట సుఖ ఇచ్చాను ఆయన భయంకర మొబైల్ చేస్తుంది ಮೊಬೈಲ್ ಹೋಗು ಮೊಬೈಲ್ ఎల్జీ ఆయన పాల్చిన అధికార సంఘటన అవుతారు నది ಅಂತ ಇತ ಎಲ್ಜಿ ಅಂತ ಅಧಿಕಾರ ಸಂಘ ಆತ ಆತ ಮಲ್ಲ ಜನ ಆಯ್ತೇನೆ ಬರಡ ಏನು ಕಲ್ಪ ನಾನು ಎಲ್ಜಿನ ಅಡಿಗೆ ಮುಂಟಬೆ ಬತ್ತೈತ ಬತ್ತಿ ಅಲ್ಲ ಓಕೆ ನಾಂಡ ಮೊಬೈಲ್ ದತ್ತಾಗೆ ಅಂದ ಎಲ್ಜಿ ಎಂಗ್ಲಿಲ್ಲ ಫ್ರಿಡ್ಜ್ ಎಲ್ಜಿ ಎಂಗ್ಲಿಲ್ಲ ಟಿವಿ ಎಲ್ಜಿ ಲ್ಯಾಪ್ಟಾಪ್ ಎಲ್ಜಿ ಪೂರ ಎಲ್ಜಿ ಅತ್ತ ಇದು ಇರ್ತದೆ ಪೂರ ಎಲ್ಜಿಯಾ అతను ఏనంజికి ఏనాడా ఆయన టీవీ అల్చి ఆయన మొబైల్ అల్చి ఆయన కంప్యూటర్ అల్చి ఆయన ఫ్రిడ్జ్ అల్చి అప్పండి ఆయన ఇల్లದ ಗಂಜಿದ ಕರಲೆ ಅಲ್ಚಿಯಾ ಅವತ್ ಅವು ಪ್ಯೂರ್ ಕೀಜಿ ಮ್ಯೂಸಿಕ್ ఉంటు మరి యానే మరి టెన్షన్ డొల్ల ఉంటు అంచెత్రి నా ఆజానికి కేను కేను ಹಲೋ ಓಲರೆ ಯಾನ ಅಲಂಕರಡುಲ್ಲ ಅಂದ ಒಂದು ಏತ್ ಸೀಟ್ ಬರ್ತದೆ 105 ಸೀಟ್ ಬರ್ತದೆಯಾ 105 ಸೀಟ್ ಬರ್ತಲ್ಲ ಹಲೋ 105 ಸೀಟ್ ಬರ್ತದೆ ಸಬ್ಬಾಸ್ ಇಂಚಿನ ಸಬ್ಬಾಸ್ ಅಂಕ ಮುಲ್ ಟೆನ್ಷನ್ అవుతుంది ಮರ 3 ಸೀಟ್ పోతుందియా 3 సీట్ పోతుందా ಹಾ ఎంచనా
ಮೂಜಿ ಸೀಟ್ పోతుందియా ಮೂಜಿ ಸೀಟ್ పోతున్నా ಅವೆಂಚ పోయిನ ಅವನ ಬಿಕಾಬದನ ಸಾವು ಮರ ಅవి ಒಟ್ರಾಸ ಬತ್ತದ ಮರ ಅನ ಬರ್ಪಾಟಿಗೆ ದಟ ಬಟ ಬತ್ತದ ಮೂಜಿ ಸೀಟ್ ಡಬ್ಬ ಒಂದು ಇದು ಓ ಸೀಟ್ ಬಾಕಿರ್ನ ಸಿಮೆಂಟ್ ಸೀಟ್ ಅದ ಅಮ್ಮಗ ಡುಮ್ಮಗ ನಿನಗೆ ನನ್ನ ನಮಸ್ಕಾರಗಳು ಈ ದಾದ ಅಲ್ಕೊಂಡೆ ಲೆಟರ್ ಬರ ಯಾರಿಗೆ ಎಂಕಿ ದಾದ ವಿಷಯ ದಾದ ವಿಷಯ ಇತ್ತ ಬಂದಿರಪ್ಪ ಲೆಟರ್ ಬತ್ತ ನಡ ಮರ